ಮೆಲ್ಲ This is birthday girl. ಅಂಚ ಇಂಗ್ಲೀಷ್ ಅತ್ತ ತುಳು ಅವ ಹೆಲೋ ಎಂಚಲ್ಲಾರ ಮಾತೆರ್ಲ ಇನಿ ಒಂಜಿ ಇನ್ನೆಂಕ್ಲ ಆದ್ಯ ಬಾಲ್ಯದ ಬರ್ಡೇ ಸೆಲೆಬ್ರೇಷನ್ ಅಂಚ ಮಾತೆರ್ಲ ಸೇರ್ದೆ ಫ್ಯಾಮಿಲಿ ಫಂಕ್ಷನ್ ಇನಿ ಮೂಲಂಜಿ ಸಮ್ಮಲೆಲ್ಲೇರು ಎನ್ನ ಏನ ಸಮ್ಮಲೆಲ್ಲೇರಲು ಅಂಚ ಮಾತ ಫ್ಯಾಮಿಲಿ ಒಂಜಿ ಗೆಟ್ ಟುಗೆದರ್ ಸೇರ್ದ ಇದಿ ಒಂಜಿ ಬಾಲ್ಯದ ಎಲ್ಲಿಯ ಮಟ್ಟದ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್ ಅಂತ ಕಂಡದು ಈ ವಿಡಿಯೋಡು ಬರ್ಡೇ ಸೆಲೆಬ್ರೇಷನ್ ತುಕ ಇದು ಎನ್ನ ಕುಟ್ಟಿ ಪಟ್ಟಲಮ್ಮ ಗ್ಯಾಂಗ್ ಮಾತೆರ್ಲ ಒಂದು 5 ಜನ You fine? ಎಂಕ್ಲಿತ್ತೆ ಮುಲು ಪಾಯಸ ಅಂತದಲ್ಲ ರೆಡಿಮೇಡ್ ಮಿಕ್ಸ್ದ ಮುಲು ವರ್ಮಿಸಿಲ್ಲಿ ಪಾಯಸ ಮಿಕ್ಸ್ ಐತೆ ಪಾಯಸ ಅಂತದಲ್ಲ ಎಂಚಾಪಡು ತೂಕ ಎಕ್ಕರ ಪಾಡ್ದು ಗೋಡ ಇದು ಆಲ್ಮೋಸ್ಟ್ ಪೇರಿತೆ ಕೊದಿ ಬರ್ತದೆ ಏನೈತೆ ಮಿಕ್ಸ್ ಮಾಡ್ಕ ಮಾಡೋಣ ವಿಡಿಯೋ ಉಂಟು ಬೀಜ ಒಟ್ಟಿಗುಂಡೆ ಇಟ್ಟು ಯಾನ ದಾಲ ಎಡಿಟ್ ಅನ್ಪಯೆ ಅಂಚೆನೆ ಮಾಡುವೆ ಕೊಲೆ ಕೊಲೆ ಎನ್ನ ಪಾಯಸ ಇಂಚಾಪು ನಡುದು ಮಾತೆಲ್ಲ ಕ್ಲಿಯರ್ ಆಗ್ತದೆ ಅನ್ನೈತೈನು ಅವು ಚೂರು ಬೇಯ್ನೈಟ ಮಿಕ್ಸ್ ಅನ್ಕೊಡು ನಮ್ಮನವರ ಪಾಡ್ರಲ್ಲ ಅವ ವಿಡಿಯೋಡು ಐತೆ ಒಂದು ಆಲ್ಮೋಸ್ಟ್ ಆಂಡ್ ಕೊದ್ದಿ ಒಂದುಂಡು ಐತೆ ಬೇಯ್ತಂಡು ಒಂಚೂರು ಕೊಟ್ಟು ಕೊದಿಯರೆ ಬಿಡ್ತೈತೆ అది ఎల్లే తుండను ప్లేగా వీటి తుండను అలా సరి అడ్డుతున్నాను ಬರ್ಡೇ ಸೆಲೆಬ್ರೇಷನ್ ಅಂತೈತೆ ಅದೇ ಕುಂಜಿನ ಅಲೆ ಕೇಕ್ ಇದು ಬುಲ್ಲ ತಂದಿತ್ತೆ ಅದೇ ಕುಂಜೆ ಕೊಂಚ ಅಣ್ಣೆ ಎಂಕಲ ಸಿಂಪಲ್ ಬರ್ಡೇ ಸೆಲೆಬ್ರೇಷನ್ ಇತ್ತೆ ಸಿಂಪಲ್ ಕ್ಯಾಟ್ರಿಂಗ್ ಒಡನೆ ಬಲ್ಲೆ ರಾಜಸ್ಥಾನದ ಕ್ಯಾಟ್ರಿಂಗ್ ಇಂದಿತ್ತು ಇನ್ನಿತ್ತ ವ್ಲಾಗ್ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಟೇಕ್ ಕೇರ್ ಬಾಯ್.